ವಾಟರ್ ಟೆಕ್ನಿಕ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ತುಲೆ ಒಂಜಿ ಪ್ಲೇನ್ ಗ್ಲಾಸ್ ದೆತೊ ನೋಡು ಇತ್ತೆ ಪೂರ ನನ್ನ ಬಾಯಿಡ್ದ ಅದು ಹೋತನ ಆವೋಲಿ ದೀಪ ಸೆಟಲ್ ಆಯಲು ಲೈಫ್ ನಡೆ ಮಂತರ ದಾಲ ಪೇರ ಬಲ್ಲಿ ನಮ್ಮ ಮನ್ಪುನ ಕಾರ್ಯ ನಮ್ಮ ಎಡ್ಡೆ ಕಾರ್ಯ ಮಂತ ಅವು ಯಾನ್ ಬಂದು ಕೊಪ್ಪಿನ ಟೆಕ್ನಿಕ್ ಉಂಡತ ಅವು ಇಂಗ್ಲಿಷ್ ಇಡ್ಲ ಬರೆಯಲಿ ಕನ್ನಡ ಒಡ್ಲ ಬರೆಯಲಿ ನಿಕ್ಲೆಗ್ ರಾಂಗ್ ಡಿಸಿಷನ್ ಏಪಲ ದೆತ್ತೊಂದು ಕಲಿದೆ ಏಪಡ ನಿಕ್ಲಿಗೋಸ್ಕರ ಅಪ್ಪ ಮನಕ್ಲಿ ಎತ್ತೋ ಸ್ಯಾಕ್ರಿಫೈಸ್ ಮಂತದ ಉಪ್ಪೇರು ಎತ್ತೋ ಸಾಲ ಮೂಲ ಮಂತದ ನಿಕ್ಲಿಗೆ ಕಷ್ಟ ಬರ್ತದ ಕಲ್ಪದ ಉಪ್ಪೇರು ಸೊ ನಿಕ್ಲು ಅಪ್ಪ ಮನಕ್ಲಿ ಖುಷಿ ಪಡೆಯೋನಂತಂದೆ ನಿಕ್ಲಿಗೆ ಆಕ್ಲಿಗೆ ದುಃಖ ಹೋದ ಹೇ ಗೈಸ್ ನಮಸ್ತೆ ಮಾತ ಎಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಮಂಗಳವಾರ ನಿಕ್ಲಿಗೆ ಆಲ್ರೆಡಿ ಬಂದಿತ್ತೇನೆ ಮಂಗಳವಾರ ಬುಧವಾರ ಶನಿವಾರ ಈ ಮೂಜಿ ದಿನ ಎಂಕಲ ಇಲ್ಲಡು ನಾನ್ ವೆಜ್ ಉಪ್ಪುಂಡು ಸೊ ಇನಿ ನಾನು ವಾಸ್ತು ಟಿಪ್ಸ್ ಕೊರ್ಪುಜೆ ವಾಸ್ತು ಟಿಪ್ಸ್ದ ಬದಲಾದ ಲಾ ಆಫ್ ಅಟ್ರಾಕ್ಷನ್ ಮ್ಯಾನಿಫೆಸ್ಟೇಷನ್ ಏಂಜಲ್ ನಂಬರ್ ಅಫರ್ಮೇಷನ್ ಈ ಬಗ್ಗೆ ನಿಕ್ಲಿಗೆ ಒಂಜಿ ಎನ್ನ ಅಟಿಲದ ನಡುಟೆ ನಿಕ್ಲಿಗೆ ಒಂಜಿ ಐತ ಬಗ್ಗೆ ಇನ್ಫಾರ್ಮೇಷನ್ ಕೊಪ್ಪೆ ಅಂಚೆ ನಾನು ಲಾಸ್ಟ್ ವಿಡಿಯೋ ಏನು ಬಂದಿತ್ತೇನು ವಾಟರ್ ಟೆಕ್ನಿಕ್ ಏನು ಇನಿತ ವಿಡಿಯೋ ಕೊರ್ಪೆ ಪಂಡದು ಸೊ ವಾಟರ್ ಟೆಕ್ನಿಕ್ ನಿಕ್ಲಿಗೆ ಏತು ಪೂರ ಬೆನಿಫಿಟ್ಸ್ ಉಂಡುಂಗಿಲ್ಲ ಪನ್ಪೇನು ಬಕ ಅವು ಮಂತಿ ಬಕ ಏತು ಪವರ್ಫುಲ್ ಅದು ಮಿರಾಕಲ್ ನಡತೊಂದು ಪೋಪುಂಡು ನಮ್ಮ ಲೈಫ್ಡು ಆ ಒಂದಿನ ಬೇಲೆ ಆಪುಂಡು ಸೊ ಐಕ್ ಏನು ಫಸ್ಟೇ ನಿಕ್ಲಿಗೆ ಏನು ಪನ್ಪುಂದಾದ ಪಂಡ 100% ಐತ ನಿಕ್ಲು ಬಿಲೀವ್ ಮನ್ಪುಡು ಟ್ರಸ್ಟ್ ಮಂತನ ಮಾತ್ರ ಒವೇ ಒಂಜಿ ಬೇಲೆ ಆಯರ ಸಾಧ್ಯ ನಿಕ್ಲ ಒಂಜಿ 100% ಟ್ರಸ್ಟ್ಲ ಬಕ ನಿಕುಲು ಮನ್ಪುನಂಚಿನೊಂಜಿ ಎಫರ್ಟ್ಲ ಬಕ ಲಾ ಆಫ್ ಅಟ್ರಾಕ್ಷನ್ ಯೂನಿವರ್ಸ್ದ ಕನೆಕ್ಟ್ ಆನಾಗ ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ ಆದ ನಿಕ್ಲಿಗೆ ಒಂಜಿ ರಿಸಲ್ಟ್ ದಿಕ್ಕುಂಡು ಸೊ ಇನಿತ ಒಂಜಿ ಟಾಪಿಕ್ ನಿಕ್ಲಾಗಿ ಇಂಟ್ರೆಸ್ಟಿಂಗ್ ಆದುಕ್ಕುಂಡು ಸೊ ಯಾನು ಎನ್ನ ಇಲ್ಲು ಪರ್ಚೇಸ್ ಮನ್ಪೆರ್ಲೆ ಯಾನು ಅವು ಒಂಜಿ ವಾಟರ್ ಟೆಕ್ನಿಕ್ ಯೂಸ್ ಮಂತದಿತ್ತೆ ಎನ್ನ ಮೇನ್ ಉದ್ದೇಶ ನಿಕ್ಲಿಗ್ಲ ಎಡ್ಡೆ ಹೊಡ್ಪಣ್ಣದು ಈ ಒಂಜಿ ಬೆನಿಫಿಟ್ಸ್ ತೆತ್ತೊಂದು ನಿಕ್ಲು ಖಂಡಿತವಾದಲ್ಲ ರಿಸಲ್ಟ್ ಬತ್ತಿ ಬಕ್ಕ ಎನ್ನನೇ ವಿಡಿಯೋ ಬರ್ತದ ಕಮೆಂಟ್ಸ್ ಪಡೋಡು ಎಸ್ ಈರ್ ಪನ್ನ ಟೆಕ್ನಿಕ್ ಎಂಕ್ಲು ಯೂಸ್ ಮಂತ ಐಟ್ ಎಂಕ್ಲಿಗೆ ಎಡ್ಡೆ ರಿಸಲ್ಟ್ ಬರ್ತನ್ ಬಣ್ಣದು ಅಂಚ ಸೊ ಯಾನಿತ್ತೆ ಫಸ್ಟ್ ಯಾನೊಂಜಿ ಅಟಿಲ್ ಮನ್ಪೇನು ನುಪ್ಪುಲ ಗಜಿಕ್ಲ ಮಂತೊಂದುಲ್ಲೆ ಐತ ಮಿಡ್ಲುಡು ಯಾನು ಈ ಒಂಜಿ ಟೆಕ್ನಿಕ್ಲ ಪನ್ಪೇನು ವಾಸ್ತು ಟಿಪ್ಸ್ ಯಾನು ಗುರುವಾರ ಕೊಪ್ಪೇನು ದೇಪಣ ಇನಿ ಮಂಗಳವಾರ ಬುಧವಾರ 2 ದಿನ ಗ್ಯಾಪ್ ಕೊಪ್ಪೇನು ಐಟದಕ್ಕ ಗುರುವಾರ ಏನು ಕೂಡ ವಿಡಿಯೋ ಮನ್ಪುನಕ ಐತ ಮಿಡ್ಲುಡು ಯಾನು ವಾಸ್ತು ಟಿಪ್ಸ್ ಎಲ್ಲ ಕೊಪ್ಪೇನು ಅಂಚ ಸೊ ವಿತೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ಸ್ ಸ್ಟಾರ್ಟ್ ನುಪ್ಪು ಮಂತು ದಿಯೆ ಜಾ ದಿಯೆ ಇತ್ತೆ ನನ್ನ ಕಜಿಪು ಗೊತ್ತು ರೆಡಿ ಮಂತೊಂದುಲ್ಲೆ ಚಿಕನ್ ಕಟ್ ಮಂತೊಂದುಲ್ಲೆ ಅಂಚೆನೆ ನನಗೆ ಪನ್ಪಿನಿ ಪೂರೆಗ್ಲ ಅವು ಯಾನು ಪಂದು ಕೊಪ್ಪಿನ ಟೆಕ್ನಿಕ್ ಉಂಡತ ಅವು ಇಂಗ್ಲೀಷ್ ಇಡ್ಲ ಬರೆಯಲಿ ಕನ್ನಡ ಒಡ್ಲ ಬರೆಯಲಿ ನಿಕ್ಲಿಗೆ ದೇಪಂಡ ಇಂಗ್ಲೀಷ್ ಕೆಲದಕ್ಲಿಗೆ ಬರೆಯರ ಆಯ್ಜಿನಾಂಡ ನಿಕ್ಲ ಇಂಚಿನ ವಿಶ್ ಉಂಡು ತುಲೆ ಅವೇನು ಬುಕ್ಕುಡು ಅಫರ್ಮೇಷನ್ ಅಂತ ಪನ್ಪಿರ ಅವೇನು ಕನ್ನಡ ಒಡ್ಲ ಬರೆಯಲಿ ನಿಕ್ಲಿಗೆ ಉದಾಹರಣೆಗೆ ನಿಕ್ಲಿಗೆ ಒಂಜಿ ಇಲ್ಲು ಕನಸುಂಡೇನಿಲ್ಲ ಅಪ್ಪಗ ನಿಕ್ಲು ಉದಾರ ಮನ್ಕೊಡು ಗೊತ್ತುಂಡ ಆಂಡಲ ಅವೇನು ಪ್ರೆಸೆಂಟೆನ್ಸ್ ಮಂತ್ ಬನ್ನೋಡು ನನಗೆ ಮನೆ ಆಯಿತು ನನ್ನ ಕನಸಿನ ಮನೆ ಆಯಿತು ಅಂಚ ಬರೆಯೋಡು ಗೊತ್ತಾಂಡ ಅವು 369 ನಂಬರ್ ಉಂಡತ ಅವಲ ಅವ್ನು ಮನ್ಪೊಲಿ ನಿಕ್ಲಿಗೆ ಅವಲ ಪವರ್ಫುಲ್ ನಂಬರು ಮಾತ್ರ ಮನ್ಪುನಾಗ 21 ಡೇಸ್ ಮನ್ಪೋಡು ಆ ಟೆಕ್ನಿಕ್ನ ನನ್ನ ಕನಸಿನ ಮನೆ ಆಯಿತು ನನ್ನ ಕನಸಿನ ಮನೆ ಆಯಿತು ನನ್ನ ಕನಸಿನ ಮನೆ ಆಯಿತು ಬಕ್ಕ ನಿಕ್ಲಿಗೆ ಜಾಬ್ ದಾಂಡ ನಾನು ಎನಿಸಿದ ಜಾಬೇ ನನಗೆ ಸಿಕ್ಕಿತು ನಾನು ಎನಿಸಿದ ಜಾಬೇ ನನಗೆ ಸಿಕ್ಕಿತು ನಾನು ಎನಿಸಿದ ಜಾಬೇ ನನಗೆ ಸಿಕ್ಕಿತು ಅಂಚ ಒಕ್ಕ ಪ್ರಪೋಸಲ್ದಲ್ಲ ಹಾಗೇನೆ ನಾನು ಎನಿಸಿದ ಹುಡುಗನೇ ನನಗೆ ಸಿಕ್ಕಿತು ನಾನು ಎನಿಸಿದ ಹುಡುಗನೇ ನನಗೆ ಸಿಕ್ಕಿತು ಅಂಚ ಬರೆಯೋಡು ಗೊತ್ತಾಂಡ ಓಲ ತಿಕ್ಕೋಡು ಪಣ್ಣದತ್ತು ಸಿಕ್ಕಿತು ಒಂದು ಅವೇನು ಪ್ರೆಸೆಂಟೆನ್ಸ್ ಕಂತ ಅನ್ಪುಣ್ ಅಂಚ ಮಂತ್ನಾಂಡ ಟ್ರಸ್ಟ್ ಇದು ಮನ್ಪುಲಿ ಯಾನ್ ಪ್ರತಿ ಸಲ ವಿಡಿಯೋ ಅವೇನೇ ಪನ್ಪಿನಿ ಟ್ರಸ್ಟ್ ಇದು ಮನ್ಪುಲಿ ಅವ್ಲ ಆಪುಜಿಂದ ಪನೊಚ್ಚಿ ಆಪುಜಿಂದ ಪನ್ಬೇಕು ಅವ ಆಪುಜಿ ನೆಗೆಟಿವ್ ನಿಕ್ಲು ತಿಂಕ್ ಬಂತಾಡ ಬಿಲ್ಕುಲ್ ಆಪುಜವು
ಈ ಒಂಜಿ ಟೆಕ್ನಿಕ್ನ ಲಾ ಆಫ್ ಅಟ್ರಾಕ್ಷನ್ ಸೆಲೆಬ್ರಿಟಿನಕ್ಕೂ ಯೂಸ್ ಮಾಡ್ತೊಂದುಲ್ಲೇರು. ಸೊ ಎಷ್ಟೋ ಜನ ಫೇಲ್ಯೂರ್ ಆತಿನಕ್ಕಳು ಈ ಒಂಜಿ ಟೆಕ್ನಿಕ್ ಸಕ್ಸಸ್ಫುಲ್ ಆತಿನಕ್ಕಳು ಉಂಡು. ಎಷ್ಟೋ ಜನಕ್ಕೆ ಸಕ್ಸಸ್ಫುಲ್ ಸ್ಟೋರಿ ಇಟ್ಕೊಂಡು ನಿಕ್ಲೆಗ್ ಎಲ್ಲ ಕೂವಲಿ ಆಯ್ತು ಏತ್ ಜನ ಸಕ್ಸಸ್ ಆತಿ ಇರ್ಕೊಂಡದು. ನಮ್ಮ ಪಕ್ಕಲು ತಿಕ್ಕುನೆಡು ದುಂಬೆ ಗ್ರ್ಯಾಟಿಟ್ಯೂಡ್ ಮನ್ಪೊಡ್ಗೆ ಧನ್ಯವಾದ ಮನ್ಪೊಡು ಅಪ್ಪಗ ತಿಕ್ಕನಿನಲ್ಲ ತಿಕ್ಕುಲಕ ಮನ್ಪೇರು ಯೂನಿವರ್ಸ್ ಗೊತ್ತಂಗ. ನಮ್ಮ ಪೂಲ ತಿಕ್ಕು ಜಿನಾನಲ್ಲ ಗ್ರ್ಯಾಟಿಟ್ಯೂಡ್ ಪನ್ನೋಡು ಧನ್ಯವಾದ ಪನ್ನೋಡು ಥ್ಯಾಂಕ್ ಯು ಯೂನಿವರ್ಸ್ ಪನ್ನೋಡು ಅಪ್ಪಗ ನಿಕ್ಲೆ ತಿಕ್ಕನಿನಲ್ಲ ತಿಕ್ಕವೇರು ಗೊತ್ತಂಗ. ಬೊಕ್ಕ ಪೂರೆಗ್ಲ ಎಡ್ಡೆನೇ ಬಯಸೋಡು. ನಾನು ಪ್ರತಿ ಒಂದು ವಿಡಿಯೋಡ್ಲ ವಿನೇ ಪನ್ಪಿನಿ ಪೂರೆಗ್ಲ ಎಡ್ಡೆನೇ ಬಯಸೋಡು ಹಾಳು ಮನ್ಪರಲ್ಲಿ ಇರೆಗ್ಲ ಅಕ್ಲ ಅಂಚೋಡು ಇಂಚೋಡು ಪಂಡ ಬಲ್ಲಿ ನಮ್ಮ ಬೆಳವಣಿಗೆಗ ತೂಕ ಬೊಕ್ಕ ಬಾಕಿ ದಕ್ಲಿಗೆ ಹಾಳು ಮನ್ಪೇರ ಕೋಪುನ ಗೊತ್ತಿ ನಮ್ಮ ಬೆಳವಣಿಗೆ ತೂಕ ನಾವೇನೇ ಪನ್ಪುನು. ಬೊಕ್ಕ ನಿಕ್ಲಿಗೆ ಎಡ್ಡೆ ವಿಷಯ ಗೊತ್ತಿತ್ತು ನಾನು ಐಟು ನಿಕುಲು ಪ್ರೋಗ್ರೆಸ್ ಆಂಡ ಕುಡರಿಯಾಗ ಈ ಒಂಜಿ ವಿಷಯನ ಶೇರ್ ಮನ್ಪುಲೆ ಅಕ್ಲೆಗ್ಲಂತ ಹೆಲ್ಪ್ ಆವಡು. ಎಷ್ಟೋ ಜನ ಪಾಪ ಡಿಪ್ರೆಷನ್ಗೆ ಹೋಗಿಪ್ಪೇರು, ಎಷ್ಟೋ ಜನ ಬೇಲೆ ಇಜ್ಜಂದೆ ಇಲ್ಲಡಿಪ್ಪೇರು. ಅಂಚಿನಕ್ಲೆ ಪುರ ಈ ಟೆಕ್ನಿಕ್ನ ಪಂದು ಕೊರ್ಲಿ ಅಕ್ಕಲು ನಿಕ್ಲೆಗೆ ಒಂಜಿ ಬ್ಲೆಸ್ಸಿಂಗ್ ಮನ್ಪೇರು, ನಿಕ್ಲೆಗೆ ಆಶೀರ್ವಾದ ಮನ್ಪೇರು. ನಮಕ್ ಕೈಡ್ದು ಹೋಗ್ಲ ಕೊರ್ರೆ ಆಯ್ಜಿನಾಡಲ್ಲ, ಕಾಸು ಕೊರ್ರೆ ಆಯ್ಜಿನಾಡಲ್ಲ, ಹೆಲ್ಪ್ ಮನ್ಪೇರು ಆಯ್ಜಿನಾಡಲ್ಲ. ಈ ಒಂಜಿ ಟೆಕ್ನಿಕ್ನ ಪಂದು ಕೊರ್ಲಿ ಅಕ್ಲಿಗ್ಲ ಪಾಪ ಉಪಯೋಗ ಬರ್ಪುನು. ಕೆಲವರಿಗೆ ದಲ್ಲ ಹೆಲ್ಪ್ ಮನ್ಪೇರು ಆಸೆ ಇಪ್ಪುಂಡು ಆಂಡ ಪಾಪ ಕಿಲ ಕೊರಿಯರ ದಾಲೊಪ್ಪುಜಿ ಆಂಡ ಒಂಜಿ ಈ ಒಂಜಿ ಟೆಕ್ನಿಕ್ನ ಪಂದು ಕೊರಿಯಾಡ ನಿಕ್ಲು ಒಂಜಿ ನಿಕ್ಲೆಗೆ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪುಂಡು ಗೊತ್ತಾಂಡ. ಅಂಚನೆ ನಿಕುಲು ಟೆಂಪಲ್ಗೆ ಪೋದು ಪರು ಟೆಂಪಲ್ಗೆ ಪೋನ ಕೊಂಡತ ಪೋದು ಪಿರ ಬತ್ತದ ಕತ್ತು ಏರೆಗ್ಲ ಭಿಕ್ಷುಕರಿಗೆ ಒಂಜಿ ದಾದಾಂಡಲ ಒಂಜಿ ನಿಕ್ಲಿಗೆ ಕೊರ್ಪುನಾಂಡ ಎಂಟ್ರೆನ್ಸ್ ಪೊಗ್ಗುನಂಗ ನೆಂಪೇರತ ಅಪಗನೆ ನಿಕುಲು ದಕ್ಷಿಣೆ ಪಾಡ್ದು ಪೋಲೆ ಮಸ್ತ್ ಎಡ್ಡೆ ದೇಪಂಡ ಪೋದು ಉಲಾಯ್ ಪೋದು ಪಿದೆ ಬತ್ತದ ಕೊರ್ನಾಯ್ಕ ಫಲ ಇಜ್ಜಿ ಉಲಾಯ್ ಪೊಗ್ಗುನಂಗ ಒಂಜಿ ಆಕ್ಲಿಗೆ ಕೊರ್ತು ಪೋಲಿ ಬೊಕ್ಕ ಒಂಜಿ ಎನ್ನ ಒಂಜಿ ನಂಬಿಕೆ ದೇವರು ಉಲಾಯ್ಡೆ ಕುಳ್ದು ಪೂಜೆರು ಹೊರದ ಮನುಷ್ಯರ್ನ ರೂಪಡ್ಲ ಪ್ರಾಯದಕ್ನ ರೂಪಡ್ಲ ಬತ್ತದ ಕುಲ್ಲರೆ ಚಾನ್ಸ್ ಉಪ್ಪು ಏರೆಗ್ಲ ಒಂಜಿ ನಟ್ಟು ನಕ್ಲಿಗೆ ಒಂಜಿ ಪ್ರಾಯದಕ್ಲಿಗೆ ಜವನರಿಗೆ ಅಂದ ನೆನಪೇನು ಬೆನಿಯರದಾನೆ ಪಂಡದು ಆಂಡ ಒಂಜಿ ಪ್ರಾಯದಕ್ಕಲು ಪಾಪ ಕೈಕಾಲು ಬರಲಿ ನಕ್ಲು ಅಸಹಾಯಕರ ಏರ್ಪುರ ಉಳ್ಳೇರು ಅಂಚಿನಕ್ಲಿಗೆ ಒಂಜಿ ಹೆಲ್ಪ್ ಮನ್ಪುಲೆ ಹೆಲ್ಪ್ ಮನ್ತು ನೋಡತ್ತ ಆ ಪ್ರಾಯದಕ್ಕಲು ಆಶೀರ್ವಾದ ಮನ್ಪೇರತ ಅವು ನಮಕ್ ಖಂಡಿತವಾಗಲ್ಲ ರಿಸಲ್ಟ್ ಎಡ್ಡೆನೆ ಆಶೀರ್ವಾದ ಮನ್ಪಿರತ್ತ ಎಡ್ಡೆವಾಡ ಮಗ ಪಣ್ಣದ ಇಂಚ ಮನ್ಪಿರತ್ತ ದೇವರು ವಾ ರೂಪಡ್ಲ ಬರ್ತದೆ ಹಿಂಗೆ ಪನ್ನಗನೆ ನೀ ಜಿಪ್ಪ ಅನ್ನುವಂತು ದೇವರು ವಾ ರೂಪಡ್ಲ ಬರ್ತದು ನೆಲಸೇರು ಮನುಷ್ಯನ ರೂಪಡ್ಲ ಬರ್ವೇರು ನಾಯದ ರೂಪಡ್ ಬರ್ವೇರು ವಾ ರೂಪಡ್ಲ ಬರ್ಪೇರು ಐ ಕುಲೈಡೇ ಪೋದು ಮನ್ಪುನಿತ್ತು ಇದೇ ಏರು ಪಾಪ ಪ್ರಾಯದಕ್ಕಲು ಉಪ್ಪಿರ್ತ ಹ್ಯಾಂಡಿಕ್ಯಾಪ್ ಮಕ್ಕಳು ಪ್ರಾಯದಕ್ಕಲು ಅಸಹಾಯಕರು ಅಂಚಿನಕ್ಲಿ ಬಂದು ದೇವಸ್ಥಾನ ಪೊಗ್ಗುನ ಉಳ್ಳೆ ದುಂಡೇ ನಿಕುಲು ನಮಗೆ ಹೆಲ್ಪ್ ಮಾಡ್ಲಿಕ್ಕೆ ಕೈಗೆ ಕಾಸ ಕೆಲವರು ಪಾಪ ಬಂಜಿಗೆ ಪಾಪ ಕೆಲವತ್ತು ಕಾಸಿಗೆ ಏನಿದೆ ಇಂಚೇನಿದೆ ಗೊತ್ತಣ್ಣ ಪಾಪ ಬಂದು ಕೊಟ್ಟು ಬಿಡ್ಲಿ ಅಕ್ಕಲಂಗೆ ಎಡ್ಡೆವಾಡ ಮಗ ಒಳ್ಳೆದಾಗಲಿ ಮಗ ಆತು ಪನ್ನ ನಡೆದು ನಮకు 100 ಕೋಟಿಗೆ ಸಂಪಾದನೆ ಮಂತ್ಲಗ ನಾವು ಕಾಸಿಗೆ ಆಸೆ ಪಡಿದ್ದೀರಿ ಒಂಜಿ ಕೊಡ್ತದೆ ಒನರ್ತದೆ ಕೊಡಲಿ ಬಕ್ಕ ತೂಲೆ ಮನಸ್ಸು ಸಂತೃಪ್ತಿ ಆಗಿ ನಮ್ಮ ಫ್ರೆಂಡ್ಸ್ನ ಕ್ಲೆಸಿದೈಡ್ 1000 ಗಟ್ಟಲೆ ಖರ್ಚು ಮನ್ಪುವ ಲಾಸ್ಟ್ಗೆ ಕೇಮ್ ಅದ ಒಂಜಿ ಪಿರಗಿದ್ನಾಗ ನಮಗೆ ಮನ್ಪೀರು ಹಣ ಒಂಜಿ ಎತ್ತು ಪ್ರಾಯದಕ್ಲೆ ಒಂಜಿ ಕೊಡ್ತದೆ ಒನಸು ನೀರು ದೆತ್ತು ಕೊಡ್ಲಿಕ್ಕೆ ಪಾಪ ಆ ಪ್ರಾಯದಕ್ಕಲ್ಲ ಬಕ್ಕೊಂಜಿ ಆ ನಾಯಿಲ್ಲ ಗುರ್ತು ದಿಪ್ಪುಂಡು ಈ ನಾಯಿಲ್ಲ ತುಳಿ ಆ ಟೈಮ್ ಅನ್ನಗ ನಿಕ್ಲಿ ಪಕ್ಕ ಪಾಪ ಮನದನೆ ಆ ಟೈಮ್ ಅನ್ನು ಬರ್ತಿದ್ದೀರಾ ಕಾಸು ಉಂಟು ನಾವು ಅಂಚೆ ಬರುತ್ತೆ ಪ್ರಾಣಿ ಬಕ್ಕ ಪ್ರಾಯದಕ್ಕಲು ಪ್ರಾಯದ ಕುಲ್ಬಕ್ಕ ನಾಯಿ ಉಂಡಕ ನಮ್ಮ ಹೆಲ್ಪ್ ಮಂತ್ರಿ ನೆನಪು ಮಂತ್ವಿರಕುಂಡು ಪ್ರಾಯದ ಕುಲ್ ನಮ್ಮ ಹೆಲ್ಪ್ ಮನ್ಪುನಾಗಲ್ಲ 10 ಜನಕ್ಕೆ ಗೊತ್ತಾಕಲಕ ಹೆಲ್ಪ್ ಮನ್ಪುನಾಗ್ತು ಗೊತ್ತಿಜ್ಜನೆ ಹೆಲ್ಪ್ ಅನ್ಕೊಂಡು ಅವು ನಮ್ಮ ಮಂತಿನ ಅವೇ ಒಂಜಿ ಹೆಲ್ಪ್ದ ಸಹಾಯ ಮಂತಿನೊಂಡದ ಡೈರೆಕ್ಟ್ ದೇವರಿಗೆ ಓದಿರ್ಪುನು ಗೊತ್ತಣ್ಣ ನಮ್ಮ ಓಲವನು ಬೇಲಂಡತ ನಮ್ಮ ಎಡ್ಡೆ ಅಂತಿನ ಮಂತ್ಪುನ ಬೇಲಂಡತ ಅವು ಡೈರೆಕ್ಟ್ ಹೋದು ದೇವರಿಗೆ ಒಂದು ಹಾಕುನು ಪಾದಗೆ ಬೂರುನು ನಮ್ಮ ಬಕ್ಕ ಹೆಣ್ಣಿನ ಕಾರ್ಯ ಯಾವೊಂದು ಪೋಪುನು ಗೊತ್ತಣ್ಣ
ಎಡ್ಡೆನೆ ಹಾಕೊಂಡು ಮಂತು ತುಲಿ ಏರೇರಿಗೆ ಪೊಕ್ಕಡ ಇಂಚೆನೆ ತಿಂಪಾನಿಗೆ ಖರ್ಚು ಮನ್ಪುನಿಕ್ ಪ್ರಾಯದಕ್ಲಿಗೆ ಅವಳು ಏರೆಗ್ಲ ಒಂಜಿ ಇಕ್ಲಿಗೆ ದೇವರು ಒಂದು ಕೊರೋನಾಗ ಒಂತೆ ಹೆಲ್ಪ್ ಮನ್ಪುಲಿ ಜನಕ್ಲಿಗೆ ಅಸಹಾಯಕ್ಕೆ ಮನ್ಪುನೆಯನ್ನು ಐತಾತು ಸಂತೃಪ್ತಿ ಊಲ ಇಚ್ಚಿಗೆ ನಾನು ಒಂದೊಂದು ಬೇಯರದಿದ್ದೇನೆ ನಾನು ಅವನೇನು ಪೂರ ಕ್ಲೀನ್ ಮಾಡ್ಕೊಡು ಕೋಡೆ ಸೊಪ್ಪುಲ ಪತ್ತೊಂದು ಬೈದೇನೆ ಸೊಪ್ಪುಲ ಮನ್ಪೆರೊಂಡಿತ್ತೆ ಸೊಪ್ಪು ಎನ್ನ ಮಗೆ ದುಂಬು ತಿನ್ನೊಂದು ಇಜ್ಜಾಲಿ ಎಣ್ಣೆ ಬಗ್ಗೆ ಮಲ್ಲ ತಿನ್ಪೆ ಪಾಪ ತರಕಾರಿ ಓವುಲ ಎಗ ಹಾಕೊಂಡು ಅಂಡ ಎಲ್ಲಿ ಐತೆ ಸೊಪ್ಪು ಕನೆಯರೆಂದು ಪನ್ಪೆ ಅಂಚಾದ ಒಂಜಿ ಸೊಪ್ಪು ಒಂಜಿತ್ತೆ ಮನ್ಪುಡು ಕಜಿಪುದ ಒಟ್ಟಿಗೆ ನಾನು ಈ ಸೊಪ್ಪುಲ ಮನ್ಪೆನು ಖುಷಿ ಹಾಕೊಂಡು ತುಲೆ ಅನಿತೆ ವಾಟರ್ ಟೆಕ್ನಿಕ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ತುಲೆ ಒಂಜಿ ಪ್ಲೇನ್ ಗ್ಲಾಸ್ ದೆತೊನೋಡು ಐಡ್ದಕ ಒಂಜಿ ಜಗ್ ನೀರು ಪತ್ತೊಂದೆ ಇತ್ತೆ ನಮ್ಮ ಕೆಂಚಿನ ಮ್ಯಾನಿಫೆಸ್ಟೋ ಮನ್ಪೆರುಂಡು ಐತ ಬಗ್ಗೆ ಥಿಂಕ್ ಮನ್ಪುಡು. ಫಾರ್ ಎಕ್ಸಾಂಪಲ್ ಎಜುಕೇಷನ್ ದನ ಅತನಡ ಪ್ರಪೋಸಲ್ ದನ ಅತನಡ ಬಿಸ್ನೆಸ್ ದನ ಅತನಡ ಎಬಂಡೆನ್ಸ್ ಪನ್ನ ಮನಿ ತನ ಬೊಕ ಹೆಲ್ತ್ ದನ ಎಂಚಿನಾಡಲು ಒಂಜಿ ನಿಕ್ಲ ಮೈಂಡ್ ನಿಕ್ಲು ಎಂಚಿನ ಮ್ಯಾನಿಫೆಸ್ಟ್ ಮನ್ಪೆರುಂಡು ಅವೇನು ಫಸ್ಟ್ ಕೊಂಡತ ಅವೇನು ಮೈಂಡ್ಗೆ ಕನಲಿ ಮೈಂಡ್ಗೆ ಕಂತದ ಇಮ್ಯಾಜಿನ್ ಮನ್ಪುಲೆ ಅವು ಪೂರ ಎಂಕು ಇತ್ತೆ ತಿಕ್ಕೋಣು ಪಣ್ಣದು ಉಪ್ಪೊಡು ತಿಕ್ಕುಜಿಂದತ್ತು ಎಂಕಿತ್ತೆ ಯಾನೆ ಎಣ್ಣಿನ ಪೂರ ಎಂಕು ತಿಕ್ಕೊಂಡು ಪಂಡದು ಅವೇನು ಮೈಂಡ್ ಇಡ್ಕನಲಿ ಇತ್ತೆ ಕಾಸು ನನಗೆ ಎನ್ನ ಅಕೌಂಟ್ಗೂ ಕಾಸು ಪೂರುಂಡು ಪ್ರಪೋಸಲ್ ಎತೋ ಜನತ ಪಾಪ ಪ್ರಪೋಸಲ್ ಬತ್ತದು ರಿಜೆಕ್ಟ್ ಆಪುಂಡು ಅಂಚಿನ ಪೂರ ಉಪ್ಪುಂಡು ಅಪ್ಪಗ ನಿಕುಲು ಜಸ್ಟ್ ಒಂಜಿ ಮೈಂಡ್ ಇಮ್ಯಾಜಿನ್ ಮನ್ಪೊಡು ಪ್ರಪೋಸಲ್ ಬತ್ತಿಲಕ ಪ್ರಪೋಸಲ್ ಬರ್ತದ ಇವಾಗ ನಿಕ್ಲಿನ ನೀ ಸೆಲೆಕ್ಟ್ ಮಂತಿಲಕ ಪಾಪ ಎತೋ ಜನಕ್ಕೆ ಒಂಜಿ ಕೆಲದ ಪೊಣ್ಣು ಜೋಕ್ಲೆನ ಇಲ್ಲಡು ಮಸ್ತ್ ಒಂದು ಫೈನಾನ್ಷಿಯಲಿ ಪ್ರಾಬ್ಲಮ್ ಇತ್ತು ನಾನು ಹಾಕ್ಲಿಕ್ಕೆ ಪಾಪ ಒಂದು ನಂಜಿ ಮದ್ಮೆ ಮನ್ಪೆರೆ ಕಾಸು ಇಜ್ಜಿನಂಡ ಒಂಜಿ ಡೌರಿ ಇಜ್ಜಂದೆ ಬಂಗಾರ ಇಜ್ಜಂದೆ ಆಪುಲಕ್ಕೆ ಒಂಜಿ ದಾಲ ಬೊಡ್ಚಿ ನಿಕ್ಲ ಮಗಲೇನು ಕೊರ್ಲೆ ಪಂಡದು ಬರ್ಪುಲಕ್ಕೆ ಒಂಜಿ ಇಮ್ಯಾಜಿನ್ ಮನ್ಪುಲೆ ಒಂಜಿ ಅಂಚೆತ್ತು ನಡ ಅವೇ ಒಂಜಿ ಟೈಪ್ ಜಸ್ಟ್ ಒಂಜಿ ಒಂದು ಮನ್ಪುಡು ನಿಕ್ಲು ಮೈಂಡ್ಗೆ ಕನ್ನೋಡು ಪ್ರಪೋಸಲ್ ಬತ್ತಿಲಕ ಕುಲು ಡೌರಿ ಬಂಗಾರು ಊಲಕ್ಕೇನಂದೆ ನಿಕ್ಲ ಮಗಲೇ ಮಾತ್ರ ಕೊರ್ನ ಯಾವೊಂದು ಪಂಡದು ಅವೇನು ಜಸ್ಟ್ ಇಮ್ಯಾಜಿನ್ ಮನ್ಪುಲೆ ಆಣುಲಾಂಡ ನಿಕ್ಲು ಎಂಚಿನ ಪೊಣ್ಣು ನಿಕ್ಲು ಬೋರ್ಡೊಂದು ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲರು ಆ ಒಂಜಿ ಪೊಣ್ಣನ ಮೈಂಡ್ ಕನಲಿ ನಿಕ್ಲಿಗೆ ಜಾಬ್ ಹಿಡಿತಿನ ಬೋರ್ಡ ಇಂಚಿನ ಬೋರ್ಡ್ ಅವೇನು ಜಸ್ಟ್ ಒಂಜಿ ಮೈಂಡ್ ಇಮ್ಯಾಜಿನ್ ಮನ್ಪುಲೆ ಪೊಣ್ಣು ಬರ್ಪುಲ ಆ ಹಿಡ್ದಕ್ಕೆ ಎಜುಕೇಷನ್ದ ಎನ್ನ ಮಗನ ಬದಲು ನಿಕ್ಲು ಪೇರೆಂಟ್ಸ್ ನಕ್ಲೆಲ್ಲ ಮನ್ಪುಲಿ ಎನ್ನ ಮಗೆ 8 ಮಾರ್ಕ್ಸ್ ಬೈದೆ 100 ಬೈದೆ ಎನ್ನ ಮಗೆ ಪೂರ ಸಬ್ಜೆಕ್ಟ್ ಪಾಸ್ ಆಗುದಿಲ್ಲ ಎಡ್ಡೆ ಅಪ್ರಿಷಿಯೇಟ್ ಮಂತಂದಿಲ್ಲ ರಾಯನ ಟೀಚರ್ಸ್ ನಕ್ಲು ಪೂರ ಅವೇನಂಜಿ ಫಿಲ್ಮ್ ಟೈಪ್ ನಿಕ್ಲು ಒಂಜಿ ಮೈಂಡ್ ಇಮ್ಯಾಜಿನ್ ಮನ್ಪೋಡು ಇತ್ತೆ ಈ ಗ್ಲಾಸ್ ನಿಂಚೆನೇ ತೂಡು ಫುಲ್ಲು ನಿಕ್ಲು ಎಂಚಿನ ಪೂರ ಮೈಂಡ್ ಎನ್ನುತ್ತಾರೆ ಪೂರ ಉಂದೇನೆ ಈ ಗ್ಲಾಸನ್ನು ತೂಡಿಂಚ ಇತ್ತೆ ಪೂರ ನಿಕ್ಲಿಗೆ ಆ ಪೂರ ನಿಕ್ಲು ಎಣ್ಣಿನ ಶಕ್ತಿ ಉಂಡಕ ಈ ಒಂಜಿ ಗ್ಲಾಸ್ ಬತ್ತನದು ಎನ್ನೋಡು ನಿಕುಲು ಈ ವಾಟರ್ ಟೆಕ್ನಿಕ್ ಮನ್ಪುನಾಗ ಪಿನ್ ಡ್ರಾಪ್ ಸೈಲೆಂಟ್ ಉಪ್ಪೋಡು ಬೊಕ್ಕ ಟೆನ್ಷನ್ ಉಪ್ಪುನಾಗ ಬಿಲ್ಕುಲ್ ಮನ್ಪೊಚ್ಚಿ ದಯಮಂತದು ಮೈಂಡ್ ಕೂಲಾದ ಉಪ್ಪುನಾಗ ಈ ಟೆಕ್ನಿಕ್ ಮನ್ಪುಲೆ ಯಾನ ಈ ಒಂಜಿ ಟೆಕ್ನಿಕ್ ಮಂತದೆ ಇಲ್ಲದೆ ಪೆರ ಕಾರಣ ಸೊ ನಿಕುಲು ಮೈಂಡನ್ನು ಫಸ್ಟ್ ಕ್ಲಿಯರ್ ಉಪ್ಪೋಡು ಸ್ಟ್ರೆಸ್ ಉಪ್ಪೆರ ಬಲ್ಲಿ ಬೇರಿತ್ತದ ಕೂಲ್ ಉಪ್ಪುನಾಗ ಮಾತ್ರ ಈ ಟೆಕ್ನಿಕ್ ಯೂಸ್ ಮನ್ಪುಲೆ ಐದಕ್ಕ ನಿಕುಲು ಎಣ್ಣಿನ ಪೂರ ಒಂದು ನಿಕ್ಲಿಗೆ ಆಂಡ್ ಪಂಡದು ಒಂಜಿ ಎನರ್ಜಿ ನೆಟ್ಟು ಬರ್ಪುಂಡು ಪಂಡದು ಎನ್ನಲೆ ಒಂದಿನ ಇಂಚ ತೂಲೆ ಕ್ಲೋಸ್ ಯುವರ್ ಐಸ್ ಕಣ್ಣು ಮುಚ್ಚಲಿ ಐದಕ್ಕ ನಿಕ್ಲು ಎಣ್ಣಿನ ಪೂರ ಐತೆ ಈ ಗ್ಲಾಸ್ ಹಾಪುಡು ನೋಡು ಐದಕ್ಕ ಆ ಗ್ಲಾಸ್ಗೆ ನೀರು ಪಾಡೋಡು ನೀರು ಪಾಡ್ದಿತ್ತೆ ನಿಕುಲು ಎಂಚಿನ ಪುರ ಯಾನ್ ಮುರನಿ ಲಾಸ್ಟ್ ಟೈಮ್ 369 ಟೆಕ್ನಿಕ್ ಪಂದು ಕೊಡ್ದಿತ್ತೆ ಅದ ಇತ್ತೆ ಎಂಕ್ ಯಾನು ಫೈನಾನ್ಷಿಯಲಿ ಸ್ಟ್ರಾಂಗ್ ಇಲ್ಲ ಏನು ಪನ್ನಗ
ಐ ಆಮ್ ಎ ಫೈನಾನ್ಷಿಯಲಿ ಸ್ಟ್ರಾಂಗ್ ಪರ್ಸನ್ ಅವು ಮೂಜಿ ಸಲ ಬರೀತಾರತ್ತ ಮಧ್ಯಾಹ್ನ 6 ಟೈಮ್ ನೈಟ್ ಅನ್ನಾಗ 9 ಟೈಮ್ಸ್ ಅಂಚನೆ ನಿಕುಲು ಎಂಚಿನ ನಿಕ್ಲಿಗೆ ಬರ್ರೆಂಡು ಅವಿನ 369 ಲಾಸ್ಟ್ ಟೈಮ್ ಆಲ್ರೆಡಿ ಪಂತೆ ನಿಕುಲು ಎಂಚಿನ ಅಫರ್ಮೇಷನ್ ಬುಕ್ಕುಡು ಬರೆದಿತ್ತರು ಅವಿನ ಜಸ್ಟ್ ಒಂದು ಮೈಂಡ್ಗೆ ಕನಲ್ಲಿ ಇಮ್ಯಾಜಿನ್ ಮನ್ಪುಲಿ ಅವು ಪೂರ ಅಂಚಿಡ್ದು ಪೂರ ಈ ನೀರಿಗೆ ಬತ್ತನೊಂದು ನೋಡು ಫುಲ್ಲು ಪಾಸಿಟಿವ್ ಎನರ್ಜಿ ಪೂರ ಈ ಒಂದೆಟ್ಟು ಗ್ಲಾಸದ ನೀರಿಡು ಬತ್ತನೊಂದು ಎನ್ನುಲೆ ಐದು ಒಕ್ಕ ಥ್ಯಾಂಕ್ ಯು ಯೂನಿವರ್ಸ್ ಒಂದು ಪನ್ನೆ ಥ್ಯಾಂಕ್ ಯು ಯೂನಿವರ್ಸ್ ಒಂದು ಮೂಜಿ ಸಲ ಪನ್ನೆ ಥ್ಯಾಂಕ್ ಯು ಯೂನಿವರ್ಸ್ ಇತ್ತೆ ಆ ಪೂರ ಎನರ್ಜೀಸ್ ಪಾಸಿಟಿವ್ ಎನರ್ಜೀಸ್ ಪೂರ ಈ ನೀರುಡುಂಡು ನಿನ್ನಲೆ ನೀರುಡುಂಡು ಎನ್ನಿಬಕ್ಕ ಪೂರ ಆಪುಡು ನಿನ್ನಲೆ 100% ಯಾನ್ ಎನ್ನಿನ ಕಾರ್ಯ ಪೂರ ಆಂಡ್ ಪ್ರೆಸೆಂಟೆನ್ಸ್ ಕಲ್ನೆ ಎಂಕ್ ಇಂಚಿನ ಹೊಡಿತು ನಾವು ಪೂರ ಅಫರ್ಮೇಷನ್ ಎನ್ನ ಪಾಸ್ ಆಂಡು ಎಂಕ್ ತಿಕ್ಕುಣು ಪಂಡದು ಇತ್ತೆ ಫುಲ್ ಪರ್ಲೆ ಗ್ಲಾಸ್ಗೆ ಪರ್ಲೆ ಐದೊಕ್ಕ ಈ ಟೆಕ್ನಿಕ್ ನಿಕ್ಲಿಗೆ ದಿನ 2 ಸಲ ಮನ್ಪುಲಿ ಏತ್ ದಿನ ಮುಟ್ಟ ನಿಕ್ಲಿಗೆ ರಿಸಲ್ಟ್ ಬರ್ಪುಜಿ ಆತ ದಿನ ಮುಟ್ಟ ನಿಕ್ಲು ಒಂದೇನು ಮನ್ಪುಲಿ ನೆಟ್ ಬಕ್ಕ ಆಯ್ಜಿನಾಡ ಬಕ್ಕ ಹಿಂಗೆ ಪಲ್ಲೆ 100% ರಿಸಲ್ಟ್ ಬರ್ಪು ನಿಕ್ಲಿ ಬರೆದು ಕೊರ್ಪೇನು ದಯಪಡ ನಮ್ಮ ಹೆಂಚಿನ ಪಾಸಿಟಿವ್ ವೈಬ್ರೇಷನ್ ನಮ್ಮ ಮೈಂಡ್ಗೆ ಕನಪ ಅವೇ ಒಂದು ಯೂನಿವರ್ಸ್ಗೆ ಕನೆಕ್ಟ್ ಆಪಿನಿ ಪಾಸಿಟಿವ್ ವೈಬ್ರೇಷನ್ ಬಂದಾಗ ನಿಕ್ಲ ಮೈಂಡ್ ಫುಲ್ ಐಟೇ ಫೋಕಸ್ ಆಗುತ್ತನು ಸೊ ಯೂನಿವರ್ಸ್ಗೆ ಕನೆಕ್ಟ್ ಆಪುನು ಗೊತ್ತಾಂಡ ಸೊ ನಿಕ್ಲಿಗೆ ಆ ಒಂಜಿ ದೇವೇರು ಬಕ್ಕ ಯೂನಿವರ್ಸ್ ಫುಲ್ ಕನೆಕ್ಟ್ ಆನಾಗ ಈ ಒಂದು ಪಾಸಿಟಿವ್ ಎನರ್ಜಿ ನಿಕ್ಲಿಗೆ ಉಳ್ಳಾಯ್ದ ವೈಬ್ರೇಷನ್ ಆನಗುಣಂತ ನಿಕ್ಲೆ ಇಂಚಿನ ಥಿಂಕ್ ಮಾಡ್ಬರ್ತಲ್ಲ ಅವೇ ನಡುತ್ತಂದು ಪಪ್ಪು ನಿಕ್ಲಿಗೆ ಆಯ್ತು ನಡ ಬಕ್ಕ ಬರ್ಲೆ ಯಾನು ಫಸ್ಟೇ ಬಂದಿತ್ತೆ ಎನ್ನೊಂಜಿ ವಿಡಿಯೋಡು ಲಾಸ್ಟ್ ಟೈಮು ಎಂಕ್ ಲೋನಿಗೆ ಮಸ್ತ್ ಬಂಗುವ ಹೌಸಿಂಗ್ ಲೋನಿಗೆ ಎಂಕ್ ಆಯರ್ನೇ ಅವೊಂದಿಜ್ಜಾನು ಲಾಸ್ಟ್ಗೆ ಎಂಕೊಂದು ಇಲ್ಲು ತೆಪ್ಪಡು ಪಂಡ ಜುನೂನ್ ಇತ್ತು ಎಂಕ್ ಇಲ್ಲು ತೆಪ್ಪಡು ಆಟ್ ಎನಿ ಕಾಸ್ಟ್ ತೆಪ್ಪಡು ದೇಪಂಡ ಎಂಕ್ ಪಂಡ ಎನ್ನ ಒಂಜಿ ಫ್ಯಾಮಿಲಿ ತಪ್ಪಲು ಬೊಕ್ಕ ಫ್ರೆಂಡ್ ಸರ್ಕಲ್ ಅಕ್ಕುಲು ಮಕ್ಕಳು ಹೇಟರ್ಸ್ ನಕ್ಕುಪುರ ಒಂಥರ ಕುಚ್ಚನ ಮಂತಂದಿತ್ತೀರಿ ಇನ್ಸಲ್ಟ್ ಮಂತಂದಿ ಆ ಒಂದು ಇನ್ಸಲ್ಟ್ಗೆ ನಮ್ಮ ದಾದ ಮನ್ಪುಡು ನಮ್ಮ ಪೋದು ಕೆತ್ತಂಡೆ ದೀಪಿನ ಅತ್ರ ಲಡಾಯಿ ಮನ್ಪುನ ಅದಾದ ಮನ್ಪುನು ಅಪ್ಪ ಒಂಜೆ ಗೋಲುಪ್ಪುಡು ನಮ್ಮ ಎದುರಳಿನಕ್ಲಿಗೆ ಶತ್ರುಲೆಗ ಅವಡು ನಮ್ಮ ಹೊರರ ಒಟ್ಟಿಗೆ ಇತ್ತದೇ ಆ್ಯಕ್ಟ್ ಮಂತೊಂದು ಪೇರು ಪಿರವಡು ಬರ್ಬದಾಯರು ಕಾತೊಂದು ಅಂಚಿನಕ್ಲೆ ನಮ್ಮ ಪೋದು ಕೆತ್ತಂಡೆ ದೀಪುನ ತಾಕುನತ್ತು ನಮ್ಮ ಆ ಮೈಂಡ್ ಏರ್ ಇನ್ಸಲ್ಟ್ ಮಾಡಿದಿರ ಅಕ್ಲೆ ಮುಲ್ಪ ದೀಪುನು ಖಾಲಿ ಫೋಕಸ್ ಒಂಜೆ ನಿಕ್ಲೆ ಎಂಚಿನ ಬೋಡು ಅವೇನು ಮಂತದ್ದೇ ಶುದ್ಧ ಬಣ್ಣದು ಆ ಒಂಜೆ ದೃಢ ನಿಂತರಪ್ಪಡು ಏತ್ತು ಸಮಯ ಪೋಡು ಆಂಡ 10 ದಿನ ಚಲ ಬುಡ್ರೆ ಬರಲಿ ಅವು ಆಯ್ಚಿ ಪಂಡದು ಬುಡ್ರನ ಅವಕ್ಕ ಪೋಂಡು ಅವು ಆವುಡೆಯಿಂದ ಪನ್ನಿವಕ್ಕ ಎಂಚಿನ ನಿಕ್ಲಿಗೆ ಜುನೂನ್ ಮನ್ಪೋಂಡು ಸೊ ಎಂಕೊಂಜಿ ಈ ಒಂಜಿ ಇಲ್ಲು ಎಂಕು ತೆಪ್ಪೊಡೆ ಪಣ್ಣದು ಹಠ ಇತ್ತಲು ಯಾನಪಗ ಈ ಒಂಜಿ ಇತ್ತೆ ನಿಕುಲ್ಲ ಎನ್ನ ಒಂಜಿ ಚಾನಲ್ ಬರೋಡಲ್ಲ ನಿಕ್ಲಿಗೆ ಯೂನಿವರ್ಸೇ ಕನೆಕ್ಟ್ ಆದ ನಿಕ್ಲಿಗೆ ಎನ್ನ ಚಾನಲ್ ಮುಖಾಂತರ ಬೈದಿ ನಿಕುಲು ಇತ್ತೆ ಯಾನು ಒಂಜಿ ಬೇತೆ ಚಾನಲ್ಡೆ ತೂತೀನಿ ಯಾನು ಇಂಚನೆ ಸ್ಕ್ರೋಲ್ ಮಂತೊಂದು ಪೋನಾಗ ಎಂಕೊಂಜಿ ಬರ್ತನು ರೆಕಮೆಂಡೇಶನ್ ಬರ್ತನು ಗೊತ್ತಾನ ಲಾ ಆಫ್ ಅಟ್ರಾಕ್ಷನ್ದ ಸೊ ಯಾನ ಆ ಟೈಮ್ ಮಸ್ತ್ ಪಂಡ ಮಸ್ತ್ ಡಿಪ್ರೆಷನ್ ಒಂಥರ ಎಂಕ್ ಬಕ್ಕ ಇಲ್ಲು ತೆಪ್ಪೊಡೆ ಪಣ್ಣದು ಒಂಥರ ಜುನೂನು ಬೇತಂದು ಜೋಡು ಒಂಥರ ಇಲ್ಲು ತೆಪ್ಪರ ಒಂಜಿ ಜುನೂನು ಬಕ್ಕ ನಮ್ಮ ಒಂಜಿ ಏರ್ಲೆ ಇಜ್ಜೇರ್ ಪಂಡದು ಒಂಜಿ ಹತಾಶ ಅನ್ನಗೊಳ್ಳತ ನಮಕ್ ಈ ಒಂಜಿ ಯೂನಿವರ್ಸ್ ಉಂಡತ ನಮ್ಮ ಒಂಜಿ ಎಡ್ಡೆ ಮಂತದಿತ್ತು ನಾಡು ನಮಕ್ ದೇವೇರು ವಾಡಲ ಒಂಜಿ ಮುಖಾಂತರ ಒಂಜಿ ಪದ್ಧತಿ ಕನೆಕ್ಟ್ ಮನ್ಪೋಂಡು ಎಂಕ್ ಯೂನಿವರ್ಸೇ ಆ ಒಂಜಿ ಚಾನಲ್ ಪೋದು ತೂಪಾಲಕ್ಕೆ ಬಂದಿನಿ ಸೊ ನಿಕ್ಕುಲು ಎನ್ನ ಚಾನಲ್ ಮುಟ್ಟ ಬರೋಡಾಂಡ ನಿಕ್ಲಿಗೆ ಯೂನಿವರ್ಸ್ ಎನ್ನ ಚಾನಲ್ ತೂಪೋಲಕ ಮಂತದಿನಿ ಸೊ ಯಾನೊಂಜಿ ಜರಿಯ ಮಾತ್ರ ನಿಕ್ಲಿಗೆ ಒಂದು ಯಾನ್ ಪನ್ಪುನ ಪಣದು ಬಟ್ ನಿಕ್ಲಿಗೆ ಎನ್ನ ಮುಖಾಂತರ ನಿಕ್ಲಿಗೆ ಆ ಒಂಜಿ ಯೂನಿವರ್ಸ್ ದಾದ ಲಾ ಆಫ್ ಅಟ್ರಾಕ್ಷನ್ ದಾದ ಅಫರ್ಮೇಷನ್ ದಾದ ಏಂಜಲ್ ನಂಬರ್ ದಾದ ಒಂದು ಪೂರ 369 ದಾದ ನಿಕೋಲಾ ಟೆಸ್ಲಾ ಪನ್ಪುನ ಒಂಜಿ ಒಂದು ದಾದ ಟೆಕ್ನಿಕ್ ದಾದ ಅವು ಪೂರ ಗೊತ್ತಾವಡಂಡ ನಿಕ್ಲಿಗೆ ಒಂಜಿ ಯೂನಿವರ್ಸ್ ಎನ್ನ ಚಾನಲ್ ಮುಖಾಂತರ ನಿಕ್ಲಿಗೆ ಒಂಜಿ ಕಡಪುರ್ದು ಕೊಡ್ತೀವಿ ಸೊ ಯಾನ ಒಂಜಿ ಪ್ರೌಡ್ ಫೀಲ್ ಮನ್ಪ ಎನ್ನ ಮುಖಾಂತರ ನಿಕ್ಲಿಗೆ ಎತೋ ಜನ ಗೊತ್ತಿಜ್ಜದ ನಿಕ್ಲಿಗೆ ಒಂಜಿ ಟ್ರಾನ್ಸ್ಫರ್ ಅವನುಂಡು ಆ ಒಂಜಿ ವಿಷಯ ಗೊತ್ತಾಂಡ ಸೊ ನಿಕ್ಲಿಗ್ಲ ಒಂಜಿ ಐಟ್ ಮಿನಿ ಯಾನ್ ಪನ್ನ ಟೆಕ್ನಿಕ್ 100% ರಿಸಲ್ಟ್ ಬತ್ತನಾಡ ನಿಕ್ಲಿಗೆ ಏರ್ಪುರ ಪಾಪ ಎತೋ ಜನ ಮಸ್ತ್ ಕಷ್ಟ ಡುಪ್ಪೇರು ಎತೋ ಜನತ ಡ್ರೀಮ್ ಫುಲ್ಫಿಲ್ ಆದುಪ್ಪುಜಿ ಸೊ ಅಂಚಿನಕ್ಲಿ ಖಂಡಿತವಾಗ್ಲ ಈ ಒಂಜಿ ಟೆಕ್ನಿಕ್ ಪಂದು ಕೊರ್ಲೆ ಮಸ್ತ್ ಟೆಕ್ನಿಕ್ ಉಂಡು ಒಂಜಿ ವಿಡಿಯೋಡು ಒಂಜಿ ಪನ್ನೊಂದು ಪೊಪ್ಪೆ ಸೊ ಈ ಒಂಜಿ ಟೆಕ್ನಿಕ್ ಏನೀತ ವಾಟರ್ ಟೆಕ್ನಿಕ್ ಪವರ್ಫುಲ್ ಪವರ್ಫುಲ್ ಖಾಲಿ ನೆಟ್ಟು ಒಂಜೆ ಮೈಂಡ್
ಪಾಸಿಟಿವ್ ಆದುಪ್ಪೋಡು ದಾಲ ನೆಗೆಟಿವ್ ಥಿಂಕ್ ಮನ್ಪೇರ್ನ ಮೇಲೆ ನಿಕ್ಕುಲು ಎನರ್ಜಿ ಡ್ರಿಂಕ್ ಬರೋದಿಲ್ಲ ನಿನ್ನಲಿ ಯೂನಿವರ್ಸ್ ನಿಕ್ಕುಲು ಏತ್ ಟ್ರಸ್ಟ್ ಮಂತಾರು ನಿಕ್ಕುಲು ದೇವರೇ ನೆಂಚ ಟ್ರಸ್ಟ್ ಮನ್ಪರು ಅವೇ ಟೈಪ್ ಯೂನಿವರ್ಸ್ ಗೊತ್ತಾಂಡ ಯೂನಿವರ್ಸ್ ಪಂಡ್ಪಂಡು ಒಂಜಿ ಗಾಡ್ ಥ್ಯಾಂಕ್ ಯು ಗ್ರಾಟಿಟ್ಯೂಡ್ ಮನ್ಪೋಡು ಬೊಕ್ಕ ನಿಕ್ಲಿಗೆ ಒಂಜೊಂಜಿ ಅವು ಆ ಒಂದು ಪೋನಾಗ ಪಾಸಿಟಿವ್ ರಿಸಲ್ಟ್ ಆ ಒಂದು ಪೋನಾಗ ಗ್ರಾಟಿಟ್ಯೂಡ್ ಮನ್ಪೋಡು ಒಂಜಿ ಧನ್ಯವಾದ ಮನ್ಪೋಡು ದೇವರಿಗೆ ಧನ್ಯವಾದ ಥ್ಯಾಂಕ್ ಯು ಯೂನಿವರ್ಸ್ ಥ್ಯಾಂಕ್ ಯು ಯೂನಿವರ್ಸ್ ಥ್ಯಾಂಕ್ ಯು ಗಾಡ್ ಥ್ಯಾಂಕ್ ಯು ಗಾಡ್ ಥ್ಯಾಂಕ್ ಯು ಗಾಡ್ ಪ್ರತಿ ಒಂಜಿ ಹ್ಯಾಪಿನೆಸ್ ಬಂದಾಗಲ್ಲ ಥ್ಯಾಂಕ್ ಯು ಗಾಡ್ ಥ್ಯಾಂಕ್ ಯು ಗಾಡ್ ಥ್ಯಾಂಕ್ ಯು ಯೂನಿವರ್ಸ್ ಪ್ರತಿಯೊಂದು ಹ್ಯಾಪಿನೆಸ್ ಬಂದಾಗಲ್ಲ ಥ್ಯಾಂಕ್ ಯು ಯೂನಿವರ್ಸ್ ಅಂತ ಪನ್ನು ಕೊಡೋದು ನಿಕ್ಲಿಗೂ ನನ್ನಲ್ಲ ನಿಕ್ಲಿಗೆ ಹೆಂಚಿನ ಪೂರ ಬೋರ್ಡು ಲೈಫ್ ಅವು ಪೂರ ಕನೆಕ್ಟ್ ಮಂತಂದು ಕೊಪ್ಪುಳು ಪ್ರತಿ ಸಲ ಬಕ್ಕ ನಾನು ಒಂಜೆ ಪನ್ಪಿನಿ ಪ್ರತಿಯೊಂದು ವೀಡಿಯೋ ಇಟ್ಲ ಪನ್ಪಿನಿ ನಿಕ್ಲೆಗ್ ಆಪುನಂತ ಹೆಲ್ಪ್ ಜನಕ್ಲೆ ಮನ್ಪುಲಿ ನಿಕ್ಲಿಗೆ ಕಾಸು ಕೊರ್ರಾಯ್ಜಿ ನನ್ನ ಕಿಶೋರ್ ಕಾಸು ಇಜ್ಜಿ ನಾನು ಅಟ್ಲೀಸ್ಟ್ ಒಂಜಿ ಎಡ್ಡೆ ಪಾಸಿಟಿವ್ ಆಪುನಂಚಿನ ಒಂಜಿ ಎಡ್ಡೆ ಬೇಲೆ ಮನ್ಪುಲಿ ಏನನ್ನು ಬಾಬಾ ಚೂಸ್ ಮಂದಿನಿ ಎಂಕ್ ಗೊತ್ತಿತ್ತಿನ ನಾಲೆಜ್ ಕುಡೋರಿಯಾಗ ಶೇರ್ ಮಾಡ್ತಾರೆ ಸೊ ನಾವೇನೊಂಜಿ ಗಾಡ್ ಗಿಫ್ಟ್ ಇಂದೇನ್ವೆ ಸೊ ಬಾಬಾನ ಭಕ್ತೇರ್ ನಕುಲು ಕುಡೋರಿಗೆ ಹೆಲ್ಪ್ ಮನ್ಪುನತ್ತಂದೆ ಹಾಳು ಬೈಕು ಜರು ಸೊ ನಿಕುಲು ನಿಕ್ಲಿಗೆ ತೀರ್ನ ಉರಿಯಾಗೆ ಹೆಲ್ಪ್ ಮನ್ಪುಲಿ ಎಷ್ಟೋ ಜನಕ್ಕೆ ಪಾಪ ಅಸಹಾಯಕ ರೂಪ ಇರುತ್ತೆ ಅಕ್ಲಿಗೆ ಹೆಲ್ಪ್ ಮನ್ಪುಲಿ ಒಂಚೂರು ಹೆಲ್ಪ್ ಮನ್ಪುನ ನಕಲು ಒಂಜಿ ಬ್ಲೆಸ್ಸಿಂಗ್ ಮನ್ಪುನಾಗ ನಿಕ್ಲಿಗೆ ಆಂಡ್ ದೇವರ ಆಶೀರ್ವಾದ ಮಂತಿಲಕನೆ ಅಕ್ಲೊಂಜಿ ಎಡ್ಡಾಡ್ ಮಗ ಒಳ್ಳೇದಾಗ್ಲಿ ಅಮ್ಮ ಇಂಚ ಮನ್ಪುನಾಗ ನಂಡುತ್ತಾ ನಿಕ್ಲಿಗೊಂಜಿ ಆತ ಸಂತೃಪ್ತಿ ಹಾಕೊಂಡು ಒಂದು ಯಾನ್ ಅನುಭವಿಸಿದಿನ ಗೊತ್ತಣ್ಣ ಅಕ್ಲೊಂಜಿ ಕಣ ನೀರು ದಿತ್ತದ ಇಂಚ ಮನ್ಪಿರತ್ತ ಹೆಂಗೆ ದೇವರ ಭಕ್ತದ ಆಶೀರ್ವಾದ ಮಂತಿಲಕ ಅಪ್ಪ ಎತೋ ಪ್ರಾಯದ ಅಕಲು ಇಂಚ ಮನ್ಪೇರು ಅವು ಎಂಜಿ ಬಕ ನಿಕ್ಲೆ ತೀರ್ನೊಂಜಿ ಕಾರ್ ಬತ್ತಿಲ್ಲ ಅಕಲ್ನ ಆಶೀರ್ವಾದದ ಅದು ಮಿತ್ತು ಅವಲ ಇಜ್ಜಿಗೆ ನಮಗೂ ಬಕ ನಮ್ಮ ಪಿತೇಡು ದೇವರು ಹೇಳಿಲ್ಲ ನಮ್ಮ ಇಲ್ಲದ ಅಪ್ಪೆ ಮನಕ್ಲ ಕಾರ್ ಬತ್ತನ ಅವೇ ಒಂಜಿ ನಮ್ಮ ಸ್ವರ್ಗ ಸುಖ ಅದೇ ಅಪ್ಪಣ್ಣ ಪ್ರತಿಯೊಂದು ಅಪ್ಪೆ ಮನ ಜೋಕ್ಲೆಗ್ ಎಡ್ಡೇರ್ನೆ ಬೈಕೊಂಡು ಸೊ ಫಸ್ಟ್ ನಮ್ಮ ಅಪ್ಪೆ ಮನಕ್ಲ ಕಾರ್ ಬತ್ತನ ಇಡೀ ಒಂಜಿ ಬ್ರಹ್ಮಾಂಡದ ದೇವರನ್ನ ಕಾರ್ ಬತ್ತಿಲ್ಲ ಕಂಚ ಸೊ ನಮ್ಮ ತೀರ್ನ ತೋರಿಯಾಗೆ ಹೆಲ್ಪ್ ಮಾಡ್ತು ನಾನು ಖಂಡಿತವಾಗ್ಲಾರು ಹೆಂಗೆ ಪನ್ನಗನೆ ಮೇಯ್ಯ ಒಂಥರ ವೈಬ್ರೇಷನ್ ಬರೋದು ಪಣ್ಣ ಆತು ಪಾಸಿಟಿವ್ ರಿಸಲ್ಟ್ ಬರ್ಕೊಂಡು ಎಷ್ಟೋ ಜನ ನನ್ನ ಇನ್ಸಲ್ಟ್ ಬಂದಿರ್ತೀರು ಆಲೆಪ ಇಲ್ಲದೆಪ್ಪೆರೆ ಆಲೆಪ ವೆಲ್ ಸೆಟಲ್ಡ್ ಆಯ್ರೆ ಆಲೆ ಪಂಚಾಯರೆ ಇಂಚಾಯರೆ ಪಣ್ಣದು ಯಾನು ಓವ್ಲ ಇಜ್ಜಿ ಹೆಂಗೆ ಇನ್ಸಲ್ಟ್ ಅನ್ನೋದು ದಾತ ಮನ್ಕೊಡು ಒಂಜಲ್ ಲಡಾಯ್ ಮನ್ಕೊಡು ಲಡಾಯ್ ಮಂತು ನನ್ನ ನಮ್ಮ ಟೈಮ್ ವೇಸ್ಟ್ ಹೆಂಗೆ ಎದುರೆದು ಪನ್ನಗೆ ಅಂಟಪ್ಪ ಆನ್ಸರ್ ಮನ್ಪೋ ಹೆಂಗೆ ಹೆಂಚಿನ ಉಂಡು ಎಂಕ್ ದಾದ ಪಡೆರೋಣ ಐಕ್ ಮಾತ್ರ ಫೋಕಸ್ ಆಗ್ತದೆ ಬೇತ ಒಯ್ತಲ ಇಜ್ಜಿ ಸೊ ಅಂಚ ನಿಕುಲಿಗೆ ಎಂಚಿನ ಏಮುಂಡು ಅವೇನು ಪೂರ ಆ ಗ್ಲಾಸಿನ ಪತ್ತು ಪನ್ಪುಂಡು ಒಂಜಿ ಎಡ್ಡೆ ಆಂಡ ಎಂಕಲ ಒಂಜಿ ಖುಷಿಯೇ ಅಂಚ ಬಕ್ಕ ಬಕ್ಕೊಂಜಿ ನಮ್ಮ ಪಿದೈ ಫಂಕ್ಷನ್ಗೆ ಹೋಗಂಡಲ್ಲ ಪೋದು ಬರ್ಪತ ಅವಾಗ ಹೆಚ್ಚಿನಕ್ಲೆ ಕಣ್ಣ ದೃಷ್ಟಿ ಬೋರು ನೆಡ್ಡೆ ಪಿದಾಡ್ಕೊಂಡ ಒಬ್ಬ ಹಾಲು ಎತ್ತು ಪೋರ್ಲು ತೋಜ ಲಂಚೆಂಚನ್ನು ಪೋದು ಬತ್ತಿಪೆಟ್ಟಿಗೆ ಕಲ್ಲುಪ್ಪುಂಡತ ಕಲ್ಲುಪ್ಪುಂದೆ ತಂದು ಕ್ಲಾಕ್ ವೈಸ್ ಉಲ್ಟಾ ಮೂಜಿ ಸಲ ತಿರ್ಗಾಲೆ ಉಲ್ಟಾ ಮೂಜಿ ಸಲ ತಿರ್ಗಾದು ಇಂಚ ಮಂತದು ಸಿಂಕ್ಗೆ ಬುಡ್ಲೆ ಕಣ್ಣ ದೃಷ್ಟಿ ಇತ್ತು ನನ್ನ ಪೋಪುಣೊಂದು ಅಂಚ ಬಕ್ಕ ವಾಸ್ತು ಟಿಪ್ಸ್ ಉಂಡತ ಅವೇ ನಾನು ಥರ್ಸ್ಡೇಗೆ ಹೋಗ್ತೇನೆ ಬಕ್ಕ ಒಂದು ಅಂಚೆನೆ ನಿಕುಲು ಪಿದೈ ಪೋಪರತ ಪಿದೈ ಪೋನಕ ಅನ್ನೊಂದು ಪ್ಲೇಸ್ ಪೋಪುನಣ್ಣ ಏರನಾಣಲ್ಲ ಅನ್ನೊಂದು ಪರ್ಸನನ್ನು ಮೀಟ್ ಆಪ್ನಣ್ಣ ಒಂಜಿ ಏಲಕ್ಕಿ ಪರ್ಸದೊಲ ದೀದು ಬುಡ್ಲೆ ನಿಕ್ಲೆಗೆ ಆಕಲು ದಾದಾಂಡಲ ಒಂಜಿ ಬ್ಲ್ಯಾಕ್ ಮ್ಯಾಜಿಕ್ ಅತನಾಡ ಇಂಚಿನಾಂಡಲ ಒಂಜಿ ಮನ್ಪೆರ ಇತ್ತುನಾಡ ಅವು ನಿಕ್ಲೆಗೆ ಎಫೆಕ್ಟ್ ಆಪುಜಿ ಒಂಜಿ ಏಲಕ್ಕಿನಿ ಪತ್ತೊಂದು ದೀಲೆ ಅಂಚ ಸೊ ಯಾನಿತ್ತು ಒಂಜಿ ಮಸಾಲೆ ಪಾಡ್ದು ಬಿಡ್ಪೇನೆ ಇತ್ತೆ ಪೂರನೆಲ್ಲ ಬಾಯಿಡ್ದಾದ ಗೊತ್ತುನ ಆವೊಲಿ ದೀಪ ಸೆಟಲ್ ಲೈಫ್ ಫುಡ್ ಅಂಚೆ ಅಂಚೆ ಬಂದು ಆ ಒಂಜಿ ಕ್ಷಣಕ್ಕೆ ಕಾತೊಂದಿತ್ತೆ ಗೊತ್ತಾಂಡ ನಮ್ಮ ಏರು ಪೊರ್ಲು ತೀರ ಕಾಕದು ಪೇರ್ದುಲ್ಲ ಅಕ್ಲೆ ದಾಲ ಪನ್ನೀರ ಲಡೆ ಮಂತಾರೆ ದಾಲ ಪೇರದಲ್ಲಿ ನಮ್ಮ ಮನ್ಪನ ಕಾರ್ಯ ನಮ್ಮ ಎಡ್ಡೆ ಕಾರ್ಯ ಮಂತೊಂದು ಪೋಡು ಬಕ ನಮ್ಮ ವರ್ಕ್ ನಮ್ಮ ಶ್ರದ್ಧೆ ಭಕ್ತಿ ಬಂತು ನಾನೊಂಡತ 10 ಮಿನಿಟ್ ಬಾಕಿ ಹೋಗ್ತಿದೆ ಒಂಜಿ ಕಡೆ ಇಟ್ಟು ದೊಂಕು ನಾನೊಂಡತ ಒಂಜೇ ಕಡೆ ಇಟ್ಟು ಬಾಕಿದ್ದಲ್ಲ ಬಂದ ಪೂಜಿ 10 ಮಿನಿಟ್ ದೇವರು ಬಾಕಿಲ್ ಕೊರ್ಪೇರು ನಮಕ್ ಓಪನ್ ಅಂತ ದೀಪೇರು ಗೊತ್ತಾಣ ನಮ್ಮ ಎಡ್ಡೆ ಸಾದಿಟ್ಟು ಪೋಪು ನಾನು ಒರಿಗೆ ಹೆಲ್ಪಿಂಗ್ ನೇಚರ್ ಇತ್ತು ನಾನೊಂಡತ ನಮಕ್ 4 ಮಿನಿಟ್ಲ ದೇವರು ಬಾಕಿಲ್ ಓಪನ್ ಅಂತ ಕೊರ್ಪೇರೆ ಎಡ್ಡೆತನ ಏಪಲ ದೇವರು ಹೆಲ್ಪ್ ಮಾಡ್ಪೇರು ಗೊತ್ತಣ್ಣ ಕುಲೆ ಮಿತ್ತು ಬರ್ಪಿನಿ ಕಷ್ಟ ಉಪ್ಪುಂಡು ಕೆಲದಕ್ಕೂ ಕಷ್ಟ ಬಂದು ಮಸ್ತ್ ಗುಲ್ತೊಂದುಪೇರು ಡಿಪ್ರೆಷನ್ ಶೇ ಎಂಕ್ ದ್ಯಾಗಿ ಇತ್ತು ಕಷ್ಟ ಬಂದು ಗುಲ್ತು ಯಾನು ಒಂಜಿ ಟೈಮ್ ಗುಲ್ತು ಎಂಕ್ ದ್ಯಾಗಿ ಇತ್ತು ಕಷ್ಟ ಅಂದು ಕಷ್ಟದಾಯ ಕೊರ್ಪಿನ ನಕ್ಲಿಗೆ ಪಾಠ ಕಲ್ಪೇರಂದಿ ಕೊರ್ಪಿನಿ ಕಷ್ಟ ಏರೆ ಬರ್ಪಿನಿ ನನಗೆ ಅಕ್ಕುಲೆ ಒಂಜಿ ಸಕ್ಸಸ್ ಪರ್ಸನ್ ಆಗುತ್ತೇರು ತೂಲೆ ನಿಕ್ಲು ಬೋಡಿದಿನ ತೂಲೆ ಏರು ಲೈಫ್ ಮಸ್ತ್ ಸ್ಟ್ರಗಲ್ ಮಂತ್ ಕೊಪ್ಪೇರು ಅಕ್ಕುಲೆ ಮಿತ್ತು ಬರ್ಪಿನಿ ದೇಪಣ ಅಂಚಿನಕ್ಲೇನೆ ದೇವಲ್ಲ ಸಿಲೆಕ್ಟ್ ಮಾಡ್ತೀನಿ ಅಕ್ಕುಲೆ ಮಗುಲ ಕಿಲಾಡಿ ಅದಪ್ಪೇರು ಪಣ್ಣ ಭಯಂಕರ ಸಕ್ಸಸ್ ಆದುಪ್ಪೇರು ಗೊತ್ತಾಂಡ ಅಂಚಾದ ಏರೆಲ್ಲ ಕಷ್ಟ ಬರ್ತನಂಡ
ನಿಕುಲು ಬುಲಿಪೋಚಿ ಪತ್ತೊಚ್ಚಿ ಖುಷಿ ಪಡಲೆ ನನ್ನ ದೇವರೇ ಈ ಟೈಮ್ ಕೊಡ್ತೀನಿ ಇಂಕ ದೇವರೇ ನನ್ನೊಂದು ಚೇಂಜ್ ಮಾಡ್ತಾರಂತ ಕೊಡ್ತೀನಿ. ಏತ್ ಜನ ನಿಕ್ಲೇನು ನೆಗ್ಲೆಕ್ಟ್ ಮಂತ್ ಕಾಸು ಇಚ್ಚಿನ ಕೇರ್ಲೆಸ್ ಮಂತ್ ಪೋಪಿರತ್ತ ಅಂಚಿನಕ್ಲೆ ಎದುರು ನಿಕುಲು ನರಮನೆ ಅದು ತುಪ್ಪದ ನರಮನೆ ಅದು ಅಕ್ಕಲು ಪಿರ ಬತ್ತೇಡ ಖಂಡಿತ ಹೋಗ್ಲಿ ಎಸೆಪ್ಟ್ ಅಂತ ಮನ್ಪೋಚಿ ಅಣ್ಣ ಪಾತಿರ್ಲಿ ಕೋಪದಿ ಹೋಚಿ ಪಾತಿರ್ಲಿ ಅಣ್ಣ ಎಸೆಪ್ಟ್ ಮನ್ಪೋಚಿ. ಒಂಜೇ ಮನೋಭಾವದ ಒಂಜೇ ಲಕ್ಕ ಕ್ಯಾರೆಕ್ಟರ್ದ ಏರ್ಲ ಒಪ್ಪುಜೇರು ಪ್ರತಿ ಒಂಜಿ ನರಮನಿನ ಲೈಫ್ ಸ್ಟೈಲ್ ಬೇತೆ ನೆಪ್ಪುಂಡು ಕ್ಯಾರೆಕ್ಟರ್ ಬೇತೆ ಬೇತೆ ನೆಪ್ಪುಂಡು ಅಂಚ ಐಂಬಿರಲೆ ಎಂಚ ಒಂಜೇ ಲಕ್ಕ ಇಚ್ಚ ಅಂಚೆನೆ ನರಮನಿನ ಬಿಹೇವಿಯರ್ಲ ಚೇಂಜ್ ಉಪ್ಪುಡು ಅಂಚದಕ್ಕೆ ನಾವು ನಮ್ಮಲ್ಲ ಲೈಫ್ ಕಲ್ತೊಂದೇ ಪೋಪ ಗೊತ್ತಾಳ ನಮಕ್ ಕಷ್ಟ ಬಂದಾಗನೇ ಒಂಜಿ ಪಾಠ ಎಲ್ಲ ಕಲ್ಪ ಎಲ್ಲ ಕಾಪು ಲೈಫ್ ಗೊತ್ತಿನ ಕಷ್ಟ ಉಂಡತ ಅವು ಶಾಲೆಡನ್ನ ಮಾಸ್ಟರ್ ನಕಲು ಕಲ್ಪರು ಪಾಠ ಪುರ ಸಬ್ಜೆಕ್ಟ್ ಗೊತ್ತಾಡ ಕಷ್ಟ ಪುರ ಬಣ್ಣಗೊಂಡತ ಒಂದು ನರಮನಿಡು ಆಕಿನ ಸಮಯ ಸಂದರ್ಭ ಒಂದುವೇ ಕಲ್ಪೊಂಡು ಒಂದುವೇ ಜೀವನ ಬಣ್ಣ ಗೊತ್ತಾಂಡ. ಕೆಲದಕ್ಕೂ ಒಂಜಿ ಕಷ್ಟ ಬರ ಇಜ್ಜಿ ಮಾರ್ರೆ ಓದು ಕುಲ್ಕಂದು ಲಾಕಿದಂಡು ಸುಸೈಡ್ ಮಾಡ್ತದಂದ ಅಂಚಾಂಡು ಫೇಸ್ ಮಾಡಿ ಉಂಟುಲೆಗೆ ಕಷ್ಟ ಅಲ್ಪನೆ ಉಪ್ಪುಜಿ ಕಷ್ಟ ಪ್ರತಿಯವರಿಗೆ ಕಷ್ಟ ಬರ್ಪುಣಿ ಆಂಡ ಕಷ್ಟ ಅಲ್ಪನೆ ಉಂಟುಜಿ ಗೊತ್ತಾಂಡ. ಇತ್ತೆ ಗಡಿಯಾರಡು ಯಾನು ಉದಾಹರಣೆ ಕೊಪ್ಪೆ ಗಡಿಯಾರಡು ಮುಳ್ಳು ಮಿತ್ತಿರೆ ಉಪ್ಪುನ ಪತ್ರಾಡೆಟ್ಟೆ ಉಪ್ಪುನ ರಡ್ಡು ಮುಳ್ಳುಗ ಅವು ಜಪ್ಪುಡೆತ ತಿತ್ತು ಅಂಚೆನೆ ಕಷ್ಟ ಬತ್ತಿಬೇಕು ಸುಖ ಬರ್ಪುಣಿ ಆತ್ನೆಟ ನಮ್ಮ ತಾಳ್ಮೆ ಉಪ್ಪು. ಕೆಲದಕ್ಲಿಗೆ ಒಂಜಿ ಚೂರು ಕಷ್ಟದ ತೊಂದರೆ ಆಪುಜಿ ಅಪಕ್ಕಂದು ಸುಸೈಡ್ ಮಾಡ್ತದ ಪಾಪ ಅಪ್ಪೆಮ್ಮನಕ್ಲಿಗೆ ಏತು ಗುಲಿಪು ಇರಕ್ಲು ಅವು ಕೂಡ ದಾದ ಎದುರು ಪಿರ ತೂಪುಜೇರು ಕೆಲದಕ್ಕೆ ಒಂಜಿ ಚೂರು ಕಷ್ಟ ಬರ್ರೆಜ್ಜಿ ಓದು ಸುಸೈಡ್ ಮಾಡ್ತದ ಬಲ್ ಯಾನು ಐಕೆ ಒಂದು ಫೇಸ್ಬುಕ್ ಆವಡು ಇಂಚಪುರ ಸುಸೈಡ್ ಟಿವಿ ಆವಡು ಸುಸೈಡ್ ಕೇಸ್ ಒಂದು ಸೈಪುನ ಪುರ ಯಾನ್ ತೂಪಿನೇಜ್ ಎಂಕು ಯಾನ್ ಗುಲಿಪೇನೆ ಯಾನ್ ಖಾಲಿ ಈತೆ ಪನ್ಪಿನ್ ಟೀನೇಜ್ ಇದ್ದಕ್ಲಿಗ್ಲ ಕಷ್ಟ ಬರ್ಪುಣ್ ಬಂಡದು ರಾಂಗ್ ಡಿಸಿಷನ್ ಏಪಲದೆ ತೊಂದರೆ ಬಲ್ಲಿದೆ ಏಪಡ ನಿಕ್ಲಿಗೋಸ್ಕರ ಅಪ್ಪ ಮನಕ್ಲಿ ಎತ್ತೋ ಸ್ಯಾಕ್ರಿಫೈಸ್ ಮಂತದ ಉಪ್ಪೇರು ಏತೋ ಸಾಲ ಮೂಲ ಮಂತದ ನಿಕ್ಲಿಗೆ ಕಷ್ಟ ಬರ್ತದ ಕಲ್ಪದ ಉಪ್ಪೇರು. ಸೊ ನಿಕ್ಲು ಅಪ್ಪ ಮನಕ್ಲಿ ಖುಷಿ ಪಡೆಯೋನಂತಂದೆ ನಿಕ್ಲಿಗೆ ಆಕ್ಲಿಗೆ ದುಃಖ ಗೊತ್ತು ದಾಲ ರಾಂಗ್ ಡಿಸಿಷನ್ಗೆ ಪೋಚಿ ದಾಲ ಮಂತ್ರ ಪೋಚಿ ಕಷ್ಟ ಪಡ ಏಲಕ್ಕೆ ಒಪ್ಪುಜಿ ಕಷ್ಟ ಭಕ್ತಿ ಬಕ್ಕನೆ ಸುಖ ಬರ್ತೀನಿ ಜೇಲಕ್ಕೆ ಇತ್ತು ನಾಡ ಊರೆಲ್ಲ ಪೋದು ಬುಲ್ಕು ಮುಂದಾಗಿದೆ ಗೊತ್ತಣ್ಣ ಅಂಚ ಕಷ್ಟ ಬೇಕಬೇಕ ನಿಕ್ಲು ಸ್ಟ್ರಾಂಗ್ ಪರ್ಸನ್ ಆಗ್ತಾರೆ ಅಂದ ತುಪ್ಪಲಿಗೆ ನಿಕುಲ್ ಖಾಲಿ ಉಂಡತ ಡಿಪ್ರೆಷನ್ ಫೋನ್ ಉಂಡತ ಇಂಚಿನಾಡಲ್ಲ ಮೈಂಡ್ ಅಪ್ಸೆಟ್ ಬುಲಿಪೆರ ಬತ್ತನಾಡು ಬಾತ್ರೂಮ್ ಪೋಲಿ ಗಟ್ಟಿ ಬುಲಿಪುಲಿ ನಿಕ್ಲಿಗೆ ಏತದಿರು ಒಂದು ಎನ್ನ ಟೆಕ್ನಿಕ್ ಯಾನಲ್ಲ ತುಂಬ ಅಂಚಿನ ಇಂಕ ಏತು ಡಿಪ್ರೆಷನ್ ಇತ್ತು ನಾನು ಇಂಕ ಬುಲಿಪೆರ ಓಡಿತ್ತು ನಾನು ನರಮನೆದು ಬುಲ್ತ ನಿಜ ಬಾತ್ರೂಮ್ ಹೋಗ್ತೀನಿ ಗಟ್ಟಿ ಬುಲಿಪುನು ಏತು ತೀರು ಆತು ಬುಲಿಪುನು ಮೈಂಡ್ ರಿಲೀಫ್ ಹಾಪುನು ಸತ್ಯ ಒಂದೊಂದು ಮಂತ ತುಲಿ ಏರಿಯಾಗ ಮಸ್ತ್ ಬುಲಿಪೆರ ಹಾಪುನು ಅಕ್ಕಲು ಬಾತ್ರೂಮ್ ಪೋಲಿ ನೀರು ಹಾಪುನು ಮಸ್ತ್ ಬುಲಿಪುಲಿ ನಿಕ್ಲಿ ಎತ್ತು ಬುಲಿಪೆರದ್ರು ನಾತು ಬುಲಿಪುಲಿ ಬಕ್ಕೊಂಜಿ ದೇವನದ್ರ ಬುಲಿಪುಲಿ ನಿಕ್ಲ ದಾದನ ಕಷ್ಟನ ನರಮನೆ ಅದ್ರ ಬುಲಿಪೋಚಿ ನರಮನೆ ಅದು ಬುಲ್ತು ನಾನು ಉಂಡತೆ ಎದುರು ಅಂದ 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 ಪಿರಿಯಡ್ ಕೂದಿ ತೆಲಿಪೇರು ಅದಕ್ಕೋಸ್ಕರ ನರಮನೆ ಎದುರು ಪನ್ಪುನ ಇಡಲ ದೇವೇರ್ನದ್ರು ಈಜಿ ನನ್ನ ಬಾತ್ರೂಮ್ ಮೀರಪ್ಪನಗ ರಿಲೀಫ್ ಹಾಪುನು ಒಂದು ಎನ್ನ ಸ್ವಂತ ಅನುಭವ ಎಂಕು ದುಂಬುಪುರ ಎಂಕು ದಾಲ ಆವಂದಿನ ಪಕ್ಷ ಎನ್ನ ಲೈಫ್ ಇತ್ತೇನ ಲೈಫ್ ಎನ್ನ ಅಮ್ಮ ಇಚ್ಚಿನಾಡ ಯಾನು ಸೀರೋ ಎನ್ನೋ ನಿತ್ಯನು ಎನ್ ಪ್ರತಿಯೊಂದಕ್ಕೆ ಎನ್ನ ಅಮ್ಮ ಪಂಡ ಎನ್ನ ಫ್ರೆಂಡ್ ನಕನ ಎತ್ತೀನಿ ಮಸ್ತು ಬುಲಿಪುನು ಎನ್ನುನಗೆ ಬಕ್ಕ ಎಂಕ್ ಯಾನೇ ರಿಲೀಫ್ ಮಾಡ್ತಾರೆ ಬಾತ್ರೂಮ್ ಹೋಗ್ಬೋದು ಫುಲ್ಲು ಶವರ್ ಬಾತ್ ಮಾಡ್ಕೊಂಡು ಫುಲ್ ಬುಲಿಪುನು ಬುಲ್ತದು ಮೈಂಡ್ ರಿಲೀಫ್ ಹಾಕೊಂಡು ತೂಲೆಗೆ ಒಂದೊಂದು ಮಂತು ತೂಲೆ ಮೆತ್ತದು ಕೆಲದಕ್ಲಿಗೆ ಪಾಪ ಬುಲಿಪೆರ ಅವಂದೆ ಮೂಲ ಎಂಕು ಜಾಸ್ತಿ ಇಪ್ಪುನು ನಮಗೆ ಬುಲಿಪೆರ ಹಾಕುನಂತ ಗದ್ಗದೀತ ಹಾಕೊಂಡು ಗದ್ಗದೀತ ಪಣ್ಣ ತೊಂಡ ಕಟ್ಟುನು ಬುಲಿಪೆರ ಹಾಕಿನಿ ಗಟ್ಟಿ ಬುಲಿಪುಲಿ ಬಾತ್ರೂಮ್ ಹೋಗುದು ರಿಲೀಫ್ ಹಾಕೊಂಡು ಮೈಂಡ್ ರಿಲೀಫ್ ಹಾಕೊಂಡು ಬಕ್ಕ ಆ ಒಂಜಿ ಬಗ್ಗೆ ನಿಕ್ಲು ಯೋಚನೆ ಮಾಡಿ ಬರಲಿ ಲೆಟ್ ಇಟ್ ಗೋ ಪೋಡವು ಪೂರ ಪೋಡು ಬೊಕ್ಕ ಎಷ್ಟೋ ಜನ ಮಸ್ತ್ ಫೀಲಿಂಗ್ ಮನ್ಪುನ ಒಂಜಿ ಯಾನು ಒಂಜಿ ಮನ್ಪುನು ಮೆಡಿಟೇಷನ್ ಮನ್ಪುಲಿ ಕಾಂಡ ಎತ್ತ ನನ್ನ ಟೈಮ್ ತೆಗೆದು ಬಯ್ಯ ಮೆಡಿಟೇಷನ್ ಮನ್ಪುಲಿ ಕೂಲ್ ಅದೊಂದು ಮ್ಯೂಸಿಕ್ ಎಮ್ಮೆ ಸ್ಯಾಡ್ ಸಾಂಗ್ ಓಲಕ್ಕೆ ನುಚ್ಚಿ ನಿಕ್ಲು ಬೇಜಾರಪ್ಪನ ಸ್ಯಾಡ್ ಸಾಂಗ್ ಓಲಕ್ಕೆ ನುಚ್ಚಿ ಮೋಟಿವೇಶನಲ್ ಕೋಟ್ಸ್ ತುಲೆ ಮೋಟಿವೇಶನಲ್ ವೀಡಿಯೋ ತುಲೆ ನಿಕ್ಲಿ ಬುಲಾಯ್ಡ್ ಇನ್ಸ್ಪೈರ್ಡ್ ಆಗ್ತಾರೆ ಗೊತ್ತಾನ ಸ್ವಂಚ ಎನ್ನಂಗೆ ಭಾರಿ ಲಾಯ್ಕ್ ಬಂದು ಪುಳಿ ಮುಂಚಿ ಬೇಯ
ಯಾನಕ್ಕೆ ಮೊರಣಿ ಪನ್ನತ್ತ ಲೈಫ್ ಇಸ್ ಜಿಂಗಲ್ಲ ರೇಪಣ್ಣ ಹಿಂಗೆ ಯಾನು ಸ್ಟ್ರೆಸ್ ಬರೋದೈತೆ ಹಿಂಗೆ ಕಾಣು ಲೈಫ್ ಸ್ಟ್ರೆಸ್ ಬರೋದೈತೆ ಒಂದು ಆಲ ಯೂಸ್ ಜೀವತಾಡ ನಮ್ಮ ಆಯ್ಕು ಸೊಲ್ಯೂಷನ್ ಮಾಡೋಡು ನಮ್ಮ ಆಯ್ಕು ದೇವರು ಏತೋ ಒಂಜಿ ನಾವು ಕುಂದ್ಕೊಳ್ತಿರ್ತೀರಿ ಯೂನಿವರ್ಸ್ದಲ್ಲ ಹಿಂಗೆ ಎಂಚ ಕನೆಕ್ಟ್ ಆಗಿ ನಮಗೆ ಒಂದು ಪೊನಗ ದೇವರವು ನಮಗೆ ತೂಪೋಲಕ ಮನ್ಪೊನ್ ಗೊತ್ತಾಣ ಇದು ನಂಡ ಹಿಂಗೆ ಅವು ರೆಕಮೆಂಡೇಶನ್ ಗಾನಿತ್ತು 2 year ಹತ್ತು ನಡ ಯಾ ನಾವು ಟೆಕ್ನಿಕ್ಲ ಮನ್ಪರಿತು ಜ್ಞಾನಿನಿಗೆ ಸ್ವಂತ ಇಲ್ಲ ಇರ್ತದೆ ಗೊತ್ತಾಣ ಸೊ ಅವು ಪೂರ ಆಪುನ ಅಮ್ಮ ಈ ದೈವಾನುಗ್ರಹ ಅಂದಿಕೊಂಡು ಗೊತ್ತಾಣ ಚಿಕನ್ ಪುಳಿ ಮುಂಚಿ ಇಸ್ ರೆಡಿ ಫಸ್ಟ್ ಕ್ಲಾಸ್ ಅದು ಬೈದಂತುಲಿ ಆಂಡು ನಾನು ಈ ಸೊಪ್ಪು ಒಂಜಿ ಮನ್ಪೆರೆ ಉಂಡು ಸೊಪ್ಪು ಒಂಜಿ ಮನ್ಪೆ ಒಂದು ಆಂಡು ನನ್ನ ಜಾಸ್ತಿ ಪಾತ್ರ ಹೊಂದಿತ್ತಿನಲ್ಲ ಕೂಡ ಸೊಪ್ಪುದ ಮನ್ಪುನ ಪೊಪ್ಪುಡ ಉದ್ದ ಡ್ಯೂರೇಷನ್ ಪೋಪುಡು ಓಕೆ ಫ್ರೆಂಡ್ಸ್ ನೆಕ್ಸ್ಟ್ ದ ವ್ಲಾಗ್ ಅಂತ ತಿಕ್ವೇನು ವಾಸ್ತು ಟಿಪ್ಸ್ ಲೈಟೇ ಪನ್ಪೇನು ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪೆರ್ ಮದಕೊಚ್ಚಿ ಅಂಚನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪುಸ್ತಕದ ಸಬ್ಸ್ಕ್ರೈಬ್ ಮಲ್ದರ್ಪುಲಿ ಅಕ್ಲೆ ಮಾತೆರೆಗಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್